ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತಿರಲಿ, ನಾನು ಹುಷಾರಲ್ಲೇ. ಟೊಪ್ಪಿ ಪಕ್ಕ ಇಂಚನೆ ಪಾಡ್ನೆ ಅಂಗಡಿದ ಟೊಪ್ಪಿನ ಎಂತದ್ದು ಪ್ರಾಬ್ಲಮ್ ಉಂಡು. ಈ ಟೊಪ್ಪಿಡು ದಯತ ಗೊತ್ತಿಲ್ಲ ತುಲೆಗೆ ಬಲ್ಲು ಮಿತ್ತಿರ್ದು ಬರುತ್ತೇವೆ. ನೀನು ದಯತ ಉಂಡು ಬಲ್ಲು నేను ఇంత కైపు పత్తోనియరే ఇంత పత్తోనియరే ಆ್ಯಕ್ಚುಲಿ ಮುಲ್ತಿರ್ದತ್ತೆ ತಿರ್ತಿರ್ದತ್ತೆ ಬಲ್ಲು ಬರ್ಬೇಕು ನಾಲಿಗೆ ತಿಕ್ಕಲ್ಪಾರ ಒರಿನ ಟೊಪ್ಪಿಡು ಪೂರ ಸರಿ ಉಂಡು. ಒಂಜಿ ಡಿಫೆಕ್ಟ್ ಒಂಜಿಂಚ ನೇಲ್ ಪ್ಯಾರಂಡ್ ಸ್ಯಾಂಪಲ್ಗೆ ಟೊಪ್ಪಿ ಉಂಡು. ಮತ್ತೆ ದಿಸ್ ಈಸ್ ಮಾರ್ಕೆಟಿಂಗ್. నేను ರಿಟರ್ನ್ಲ ಮನ್ಪೊಲಿ ನಾನವರ ಪೋನಾಗ ಇತ್ತಂದೆ ಎನ್ನ ಅಂಗಡಿ ತುಲೆ ಕೊಡೆ ರಾತ್ರಿ ಒಯ್ತು ಪಾಡ್ನೆತೆ ನನ್ನದೇನು ಮಾತ ಮಡಿತದ ಯಾನು ಕೊಡೆ ಕುಡ್ಲಾರ್ದು ದಾಯ್ತ ಮಾತ ಕೊಣತಿದ್ದೆ ಅನ್ನಿಕಲ್ಡ ತೋಜಾವಡು ಕೋಡೆ ಎಡ್ಡೆ ಸೇಲ್ ಆತದೆ ಮುಖ ಇನ್ನಿಲ್ಲ ಆತ ಇತ್ತ ಗಂಟೆ ವರ್ಕ್ ಮಾಡಿ ಒಂದು ಕಸ್ಟಮರ್ ಇತ್ತೇರು ಒಂಜತ್ತು ರಡ್ಡು ಕಸ್ಟಮರ್ ಇತ್ತೇರು ರಡ್ಡು ಶರ್ಟ್ ಪೂಂಡು ಅಂಚ ಏನ ಮಾತ ಮಡಿತದ ಇದು ನಿಕ್ಲೆಗೆ ಯಾನು ದಾಯ್ತ ಮಾತ ಕೊಣತದೆ ಕೋಡೆ ಕುಡ್ಲಾರ್ದು ತೋಜಾವೆ ಫಸ್ಟ್ నేను ಮಾತ ಮಡಿತದಿಪ್ಪೆ ಯಾನಿಕಲ್ದ ಪಂದಿತ್ತೆ ಸ್ಟಾಕ್ನ ಖಾಲಿ ಮಂತೊಂದುಲ್ಲೆ ನನ್ನ ಜಾಬ್ಗೆ ಪೋನಾಗ ಡ್ರೆಸ್ದ ಶಾಪ್ನು ಕ್ಲೋಸ್ ಮಾಡ್ಕೊಡತ್ತೆ ಎಂಚ ಅಂದೆ ಇತ್ತೆ ವಾಪಸ್ ಏನು ಸ್ಟಾಕ್ ಪೂರ ಕೊಣತ್ತದೆ ನಿಕ್ಲೆಗೆ ಅದಿಪ್ಪು ದಾಯ್ತ ಇಂಚ ಮಂತೊಂದುಲ್ಲೆ ಅಂದೆ ದಾಯಗಂದು ಪಂಡ ಒಂಜಿ ಸೈಡ್ ಎಂಕ್ ಜಾಬ್ ತಿಕ್ಕೊಂದಿಜ್ಜಿ ಬುಕ್ಕೊಂದು ಸೈಡ್ ಎಂಕ್ ಜಿಂಜ ಜನ ಲಾಯಲ್ ಕಸ್ಟಮರ್ಸ್ ನಕ್ಲಿತ್ತೀರ ಅಕ್ಲು ಪ್ರತಿ ಸಲ ಬತ್ತದಕ್ಕೆ ಏನಾಗ ಎಂಕ್ ಇಜ್ಜಿ ಅವು ಬತ್ತದಜ್ಜಿ ಮುಗಿತಿಂಡು ಅಂಚ ಪಂಡದ ಎಂಕ್ ಒಂಥರ ಬೇಜಾರಾವಂತಂಡು ಅಂಚ ಯಾನು ಸ್ಟಾಕ್ ಕೊಣತ್ತನೆ ವಾಪಸ್ ಬುಕ್ಕ ಪೊಪ್ಪಲ ಪಂಡೇರು ಏನು ಇನ್ಕ್ರೀಸ್ ಮಾಡ್ಪು ಆಪ್ನಾತ್ ಗ್ರೋತ್ ಆವಡ್ ಬುಕ್ಕ ನಿಕ್ ಜಾಬ್ ತಿಕ್ಕೋಕತ್ತ ಅವು ಬುಕ್ಕ ತೂಕ ಅಂದ್ ಪಂಡೇರು ಅಂಚ ಏನು ಸ್ಟಾಕ್ನ ಪೂರ ಕೊಣತ್ತೆ ಕೆಲವು ಕಸ್ಟಮರ್ ನಕ್ಲು ಬೇತೆ ಶಾಪ್ ಮಾತ ಬೇರೆ ಸ್ಟಾರ್ಟ್ ಮಾಡ್ತಿದ್ದೇವೆ ಅಂಚ ಇತ್ತು ಬಂಗ ಮತ್ತೆ ನಾವು ತಾಯ್ತ ನಿಂಗೆ ಗೊತ್ತುಜ್ಜಿ ನನಗೆ ಕೊಣಕಾನಾಂಡು ಫುಲ್ ಖಾಲಿ ಆದಿತ್ತು ನಾನು ಕೊಣತ್ತೆ ಅಂಚ ಟೋಟಲ್ ಅದು ಈತ ಐಟಮ್ ಕೊಣತ್ತದೆ ಅಂದೆ ನೆಟ್ಟಿ ಅಂತ ತೋಜವೆ ದಾಯ್ತ ಮಾತ ಉಂಡು ಏತ್ ರೇಟ್ ಪೂರಣಿಕ್ಲೆ ಪನ್ಪೆ ಫಸ್ಟ್ ಏನಕ್ಕೆ ಮಾತ ರೇಟ್ದು ಸ್ಟಿಕ್ಕರ್ ಪಾಡ್ವೆ ಅವಾಯ್ಕನಿಕ್ಲೆಗೆ ಏನೊಂದು ತೋಜವೆ ಒಂಜೊಂಜಿ ಏತ್ ಪ್ರೈಸ್ ಏತ್ ಮಾತ ನಾನು ಮತ್ತೆ ಫಸ್ಟು ಫ್ಯಾನ್ ಇತ್ತೇನು ಫಸ್ಟ್ ಹೊಲ್ತ್ರದ್ದು ಸ್ಟಾರ್ಟ್ ಮಾಡ್ಪುಣೆ ಪ್ಯಾಂಟ್ ಅವತ್ತೆ ನೈಟ್ ಪ್ಯಾಂಟ್ ಪೂರ ಇದೊಂದು ಪ್ಯಾಂಟ್ ಪೂರ ಮಡ್ತದಿನೇ ಇರ್ತೀವಿ ಪಿರ ಓಪನ್ ಮಾಡ್ಕೊಡ ಹಾಕೊಂಡು അതിനകത്ത് ಕಮ್ಮಿ ಓಪನ್ ಮಾಡ್ಪೆ ತುಲೆ ಇದೊಂದು ಪ್ಯಾಂಟ್ ದೆತ್ತೊಂಡೆ ನಿಕ್ಲೆಗೋಸ್ಕರ ಇನ್ನು ಕಸ್ಟಮರ್ಸ್ ನಕ್ಲೆಗೋಸ್ಕರ ಅದೇ ಎಸ್ ಸೈಜ್ ಎಸ್ ಆಯ್ತಾ ರೇಟ್ ಏತಂದು ಪಂಡ ಅಂದು ಮದಿಮೆಗೆ ಪೂರ ಪಾಡೋಲಿ ಫಾರ್ಮಲ್ ಟೈಪ್ ಇತ್ತೆ ಪೂರ ಒಂದು ಟ್ರೆಂಡ್ ಇಂಚಿನ ಪ್ಯಾಂಟೆ ತಿರ್ತು ಟೈಟ್ ಇಪ್ಪುಂಡು ಆ್ಯಂಕಲ್ ಲೆಂತ್ ಆಯ್ತಾ ರೇಟ್ 350 ರೂಪಾಯಿ 340 ಓನ್ಲಿ ಎಸ್ ಸೈಜ್ ಐಟ್ ಈ ಕಲರ್ಲು ಉಂಡು ಪಿರೊಂಜಿ ಈ ಕಲರ್ ಉಂಡು ಬಾಯಕ್ಕ അതിനകത്ത് ಕಮ್ಮಿ ಓಪನ್ ಮಾಡ್ಪೇನೆ ಅಂದೆ 200 ರೂಪಾಯಿದ ಪ್ಯಾಂಟ್ ನೈಟ್ ಪ್ಯಾಂಟ್ ಈ ಟೈಪ್ದ ತಿರ್ತರಿ ಬಿಜ್ಜಿ ಸೈಡ್ ಜಿಪ್ ಪಾಕೆಟ್ ಉಂಡು 200 ರೂಪಾಯಿ 180 ಓಪನ್ ಮಾಡ್ತಾರೆ ಬೇಜಾರಾಪುಂಡು ನುಲಾತೆ ಸೇಮ್ ಕ್ವಾಲಿಟಿ ಸೇಮ್ ಒಂದು ತಿರ್ತರಿ ಬಿಜ್ಜಿ 200 ರೂಪಾಯಿ ಸೈಡ್ ಜಿಪ್ದ ಕಲರ್ ತುಲೆ ನಿಕ್ಲು ಅವಾಯೊಕ್ಕ ಐಟ್ ಈ ಕಲರ್ ಉಂಡು 180 200 ರೂಪಾಯಿ 180 ಕೊರೊಂದುಲ್ಲ 180 ಬುಕ್ಕ ಚೂರು ಟ್ರಾನ್ಸ್ಪೋರ್ಟೇಷನ್ ಚಾರ್ಜ್ ಆಪುಂಡು ಕೊರಿಯರ್ ಮನ್ಪುನಾಗ ಒಂಜಿ 30 ರೂಪಾಯಿ 40 ರೂಪಾಯಿ ಐದು ಜಾಸ್ತಿ ಆಪುಜಿ ದುಲಾತೆ ನೀಲಿ ಕಲರ್ 180 ರೂಪೀಸ್ ಅವು ಸೈಜ್ ಪಂತಿದೆ ನನ್ನ ಹತ್ರ ಮತ್ತು ಸೈಜ್ ಒಂದು ಪಂಡ ಎಕ್ಸೆಲ್ ಸೈಜ್ ಜಿಂಜ ಮಲ್ಲೆಜ್ಜಿ ಎಕ್ಸೆಲ್ 180 ರೂಪೀಸ್ ರಿಬ್ಬಿಜ್ಜನ್ನ ಕಿರೊಂಜಿಂದು ನಿಂದು ಎಕ್ಸೆಲ್ ಸೈಜ್ ಇದು ರಿಬ್ಬಿತ್ತನ ರೇಟ್ 200 ರೂಪಾಯಿ 180 ಕೊಡ್ತೆ ರಿಬ್ ಉಂಡು ಐಟ್ ರಿಬ್ಬಿಚ್ಚಿನ ರಿಬ್ ಉಂಡು ಅದೇ ವ್ಯತ್ಯಾಸ ರಿಬ್ಬಿತ್ತನ ತೋಲಿ ನಿಕ್ಲು 180 ರೂಪಾಯಿ 180 ಸಾರಿ ಅದು ಅವು ಎಕ್ಸೆಲ್ ಅದೇ ಸೈಜ್
ಇದು ಎಲ್ ಸೈಜ್. ಎಲ್ ಸೈಜ್ ಅನ್ನಾಗ ರೇಟ್ ಒಂತೆ ಕಮ್ಮಿ ಹಾಕೊಂಡು ತುಲೆ ರಿಬ್ ಉಂಡು ಸೈಜ್ ಎಲ್ ಅವು ಎಕ್ಸೆಲ್ ಒಂದು ಎಲ್ ಎಕ್ಸೆಲ್ ನಲ್ಲ ಕಲರ್ ಉಂಡು ತೋಚವನಿಕ್ಲೆಗೇನ ನೆತ್ತ ರೇಟ್ ಏತ್ ಪಂಡ 190 ರೂಪಾಯಿ 170 ಕೊರ್ಪೆ 170 ದುಲಾತೆ ನೀಲಿ ಕಲರ್ 170 ರೂಪೀಸ್ ವಿತ್ ರಿಬ್ ಸೈಡ್ ಜಿಪ್ ಉಂಡು. ಇದು ಎಕ್ಸೆಲ್ ಅವು ಎಲ್ ಎಕ್ಸೆಲ್ ಫುಲ್ ಕನ್ಫ್ಯೂಸ್ ಫಸ್ಟ್ ತೋಜನ ಎಕ್ಸೆಲ್ ಮುಖ 170 ಎಲ್ ಒಂದು ಎಕ್ಸೆಲ್ 180 ರೂಪಾಯಿ 180 ರೂಪಾಯಿ ಎಕ್ಸೆಲ್ 180 ಎಂದೊಂದು ಈ ಮೆಟೀರಿಯಲ್ ಚೇಂಜ್ ಉಂಡು ಚೂರು ಸ್ಮೂತ್ ಮೆಟೀರಿಯಲ್ ರಿಬ್ ಉಂಡು ನೆತ್ತ ರೇಟ್ ಏತಂದು ಪಂಡ 190 ರೂಪಾಯಿ 210 ರೂಪಾಯಿ MRP 190 ರೂಪಾಯಿ ಕೊರೊಂದುಲ್ಲ ಮೆಟೀರಿಯಲ್ ಎಡ್ಡೆ ಉಂಡು ಒಂದು ಕ್ವಾಲಿಟಿ ಎಡ್ಡೆ ಉಂಡು ನೆತ್ತ ರೇಟ್ 190 ರೂಪಾಯಿ ಕಮ್ಮಿ ಆಯ್ತು ಸತ್ಯ ಪನ್ನೋದಂಡ ನಾನು ಹಾನೆಸ್ಟ್ ಆದ್ ಪನ್ಪೆ ನಾನು ತೋಜೋದಿಲ್ಲ ಒಂದು 190 ರೂಪಾಯಿ ನೆಟ್ ಕಲರ್ ಒಂಜಿಂದು ಬ್ಲ್ಯಾಕ್ ಲೈಟ್ ಕಲರ್ ಉಂಡು 190 ರೂಪೀಸ್ ಓನ್ಲಿ ವಾಯಕ್ಕ ನೆಟ್ ಕೆಲವು ಕೋಡಿನೇ ಸೇಲ್ ಆಗ್ತದೆ ಒಂದು 170 ರೂಪಾಯಿ ಎಲ್ ಸೈಜ್ ರಿಬ್ಬಿತ್ತನ ದುಲಾತೆ 170 ರೂಪಾಯಿ ಅಡಿಗೆ ಪ್ಯಾಂಟ್ ಆಂಡ್ ನೆನೆತೊನ್ನೆ ಎಟೆಟಿನ ತೋಜವೆ ನಿಕ್ಲೆಗೇನ ಅವಾಯಕ್ಕ ಅಂಜೋಕ್ಲ ಟೀ ಶರ್ಟ್ ಜಿಂಜ ಕಮ್ಮಿಗುಂಡು ನಿಕ್ಲೆಗೆ ಶಾಕ್ ಆಗಿ ಇತ್ತು ಕಮ್ಮಿಗೆ ಪೂರ ಟೀ ಶರ್ಟ್ ತಿಕ್ಕುನಂದು ಒಂದೊಂಜಿ ಟೀ ಶರ್ಟ್ ತುಳಿ ಎಂಚ ಸ್ಟೈಲ್ ಉಂಡು ನೆತ್ತ ರೇಟ್ ಏತ್ ಗೊತ್ತುಂಡೆ ಎಂಕೆ ಶಾಕ್ ಆಂಡು 140 ರೂಪಾಯಿ 120 ಕೊರೊಂದುಲ್ಲ ಒಂದು ಸೈಜ್ ಎಲ್ ಸೈಜ್ ತುಲೆ 120 ರೂಪೀಸ್ ಓನ್ಲಿ ಇದೆ ದುಲಾತೆ ಎಲ್ ಸೈಜ್ 120 ರೂಪೀಸ್ ಇದು ಸೈಡ್ ತಿರ್ತುಂಟು ಎಲ್ ಸೈಜ್ ಇದೆರಡು ಸ್ಟೈಲ್ ಉಂಡು 120 ರೂಪಾಯಿಗೆ ವರ್ತ್ ಇಟ್ 120 ರೂಪೀಸ್ 120 ಓವರ್ ಮನ್ ಕುರ್ಚಿ ಎಕ್ಸೆಲ್ ಉಂಡು ಎಕ್ಸೆಲ್ ದಲ್ಲ ರೇಟ್ ಸೇಮ್ 120 ರೂಪೀಸ್ ಆಕ್ಚುಲಿ 140 120 ಕೊರೊಂದುಲ್ಲ ತುಲೆ ಒಂದು ಎಕ್ಸೆಲ್ 120 ರೂಪೀಸ್ ಓನ್ಲಿ ದುಲ ಸ್ಟೈಲ್ ಉಂಡು ಯೆಲ್ಲೋ ಕಲರ್ ಓಪನ್ ಮಾಡಿ ತೋಜವೆ ಆಲ್ಮೋಸ್ಟ್ 120 ರೂಪಾಯಿದ ಟೀ ಶರ್ಟ್ ತುಲೆ ಎಂಚ ಉಂಡು ಸ್ಟೈಲ್ ಅದು ಉಂಡು ಆಯ್ತು ಎಲ್ ಎಕ್ಸೆಲ್ 2 ಸೈಜ್ ಉಂಡು ಒಂದು ಎಲ್ ಎಕ್ಸೆಲ್ ಬೇಕಾಗ್ಬೋಜೈನ ಆತೆ ಕಮ್ಮಿದಾತೆ ನನ್ನ 150 ರೂಪಾಯಿ 140 ರೂಪಾಯಿ ಒಂಜೆಪ್ಪನೆ ಆಜ್ ಪೀಸ್ ಕೊಣತಿತ್ತೆ ಐನ ಸೇಲ್ ಅಂಡ್ 130 ರೂಪಾಯಿ ಖಾಲಿ 130 ರೂಪೀಸ್ ಓನ್ಲಿ ಪಿರುಂಜಿ ಟೀ ಶರ್ಟ್ ಇದೆ ಎಕ್ಸೆಲ್ ಸೈಜ್ ನೆತ್ತ ರೇಟ್ ಏತ್ ಪಂಡ 150 ರೂಪಾಯಿ 180 160 ಕೊರೊಂದುಲ್ಲ ಪೂರ 20 ರೂಪೀಸ್ ಕಮ್ಮಿ ಇದೆ ನೆಟ್ ಕಲರ್ ಉಂಡು ನೀಲಿ ಉಂಡು ಈ ಕಲರ್ ಉಂಡು ಇದು ಕಲರ್ ಉಂಡು 160 ರೂಪೀಸ್ ಓನ್ಲಿ ಅಡಿಗೆ ಟೀ ಶರ್ಟ್ ಆಯೋಕ ನೆಕ್ಸ್ಟ್ ನೈಟಿ ಕೊಣತ್ತದೆ ಕಮ್ಮಿದ ನೈಟಿ ತುಲೆ ಏತು ಕೊಣತ್ತದೆ ಅಂತೆ ಯಾನ್ ಪೋಣಗ ನೆನ ತಂದಿತ್ತೆ ಚೂರು ಕೊಣಪುಣೆ ಅಂದೆ ಓ ಮಾತ ಫುಲ್ ಖಾಲಿ ಆಯ್ತಾನೆ ಇನ್ನು ಮಾತ್ರ ಕೊಣಪುಣೆ ಅವಳ ಒಂದೊಂದೇ ಕ್ವಾಂಟಿಟಿ ಇದೆ ಅಂದು ಅವಳು ಪೋಣಗ ದುಲೆಪ್ಪಡು ಅಂಚನೆ ಅಂಡ್ ದೇ ತುಲೆ ನೆತ್ತ ಇಲಾಸ್ಟಿಕ್ ಇದೆ ನೈಟಿ ನೆತ್ತ ರೇಟ್ 250 ರೂಪಾಯಿ 230 ರೂಪಾಯಿ ಇಲಾಸ್ಟಿಕ್ ಇದೆ ಪೂರ ಡಿಸೈನ್ ಪೂರ ತುಲೆ 230 ರೂಪೀಸ್ ಓನ್ಲಿ ಲಾಸ್ಟ್ ಒಂಜತ ಸೈಜ್ ಲ ತೋಚವೆ ಸೈಜ್ ಫ್ರೀ ಸೈಜ್ ಫಿಟ್ಟಿಂಗ್ ಮಾಡಿ ಬೋರ್ಡ್ ಹಾಕೊಂಡು ಮಲ್ಲ ಸೈಜ್ ಒಂದು 250 ರೂಪಾಯಿ 230 ಒಂದಿಲ್ಲ ಡಿಸೈನ್ ಪೂರ ತೂಲೆ ಬೋರ್ಡ್ ನಿಂತನ ಸ್ಕ್ರೀನ್ ಶಾಟ್ ಹೆಂಗೆ ಕಡಪುಡ್ಲೆ ಇಂಡೆ ಇನ್ನೊಂತೆ ಕಮ್ಮಿದ ಅವು 230 230 ಮಾರ್ನ ರೇಟ್ 210 ಕೊರೊಂದುಲ್ಲ ಅವು 250 ಮಾರ್ನ 230 ಕೊರೊಂದುಲ್ಲ ಪೂರ 20 ರೂಪಾಯಿ ಡಿಸ್ಕೌಂಟ್ ಒಂದು 210 ತೂಲೆ ಪೂಡಿತನ ಸ್ಕ್ರೀನ್ ಶಾಟ್ ಇನ್ಸ್ಟಾಗ್ರಾಮ್ ಕಡ ಪುಣ್ಣಾಡಿ 210
210 ಇದು ಜಿಪ್ಪುದ ಅವಳ ಜಿಪ್ಪುದ ಕಡ್ದಲ್ಲ 210 ಜಿಪ್ಪುದ 210 ಜಿಪ್ಪುದ ಅಂದೆ ಈದ್ ಕಲರ್ ಉಂಡು 210 ರೂಪಾಯಿ 230 ರೂಪಾಯಿ 2 ರೇಟ್ ಉಂಡು ಆ ಬಾಯೊಕ್ಕ 150 ರೂಪಾಯಿದ ನೈಟಿ ಜಿಪ್ಪುದ ಸೈಜ್ ಒಂದು ಅವಳ ಒಂದೇ ಸೈಜ್ ಅಂದೆ ಒಂಜೇನು ಬಿಡ್ಪ ನಿಕ್ಲೆ ಕೊಡೋದು ಈತ್ ಮಲ್ಲ ಉಂಡೆ 150 ರೂಪಾಯಿ 180 ರೂಪಾಯಿ ನಾನು ಮೂಲ ಮಾರನೆ 150 ರೂಪಾಯಿ ನಿಕ್ಲೆಗೆ 150 rupees only de tule de de ನೋಡ್ತಾ ಇವಾಗ 150 rupees only ಅವಾಯೊಕ್ಕ ಡೈಲಿ ವೇರ್ ಮುಂಡು 2 ಮೀಟರ್ದ 180 rupees 2 ಮೀಟರ್ ಅವೇ 180 ಕೋಟನೆ ಸೇಮ್ 180 180 ನೊಂತೆ ಚೂರು ಸ್ಟೈಲ್ ಇದೆ ಇದು ಟ್ರೆಡಿಷನಲ್ ಮುಂಡು 2 ಮೀಟರ್ 330 ರೂಪಾಯಿ ಇದೆ ತುಲೆ ಬಾರ್ಡರ್ ತುಲೆ ಕೋಟಾನೆ ಸಿಂಗಲ್ 2 ಮೀಟರ್ ದುಲಾತೆ 2 ಮೀಟರ್ ರೇಟ್ 330 ರೂಪಾಯಿ 330 rupees 330 rupees ಬಾರ್ಡರ್ ತುಲೆ ಈತ್ ಮಾಲ್ ಉಂಡು ಮೇನ ಮೋಣಿದತ್ ಮಾಲ್ ಉಂಡು ಒಂದು 140 rupees ಈತುಂಡು ಮುಂಡು ವಾಯೊಕ್ಕ ಇಂಚಿನ ಮುಂಡು ಉಂಡು ಚೂರು ಯುನಿಕ್ ಆಯ್ನ ಅಂಚಿನ ಮುಂಡು ಅಂದೆ ತುಲೆ ಯುನಿಕ್ದ 2 ಮೀಟರ್ ರೇಟ್ ಐತೆ ಪಂಡ 150 ರೂಪಾಯಿ 150 rupees ಓನ್ಲಿ ಕಲರ್ನು ಮಾತ್ರ ಇಪ್ಪಣೆ ಮುಖ ಬೊಲ್ದುಡು ಮುಂದು ಬಾರ್ಡರ್ದ ತುಲೆ ಹೆಂಚೊಂಡು ತುಲೆ ಸಿಂಗಲ್ ಮುಂಡು ಸಿಂಗಲ್ 2 ಮೀಟರ್ ತುಲೆ ಡಿಸೈನ್ ತುಲೆ ಬಾರ್ಡರ್ ತುಲೆ ಜಾತ್ರೆದ ಕೆಲ್ಸಾಗ ಮತ್ತ ಪೋನಾಗ ಇಂಚಿನ ಜಾಸ್ತಿ ಪಾಡ್ದಿಪ್ಪಿರತ್ತೆ ತುಲೆ ಮುಖಂದು ತುಲೆ ನಿಕ್ಲಿಗೆ ಒಂದ್ ವೇಳೆ ಬೋರ್ಡ್ ಚಿಂದಿತ್ತು ಇಂಚಿನ ಮಾತ ಮುಂಡು ಪುರ ಅಟ್ಲೀಸ್ಟ್ ಏರಿಗೆ ಬೋರ್ಡ್ ಅವು ಅಂಚಿನ ಹಾಕ್ಲಿಕ್ಕೆ ಶೇರ್ ಮಾಡ್ತಿಲೆ ನಿಕ್ಲಿಡ ಗ್ರೂಪ್ ಮಾತ ಇತ್ತಂಡ ಹೆಂಗೆ ಕೊಂಚ ಹೆಲ್ಪ್ ಮಾಡ್ತಾರ ಕಾಪುನುಂದೆ ನೇತ ರೇಟ್ ಐತಂದು ಪಂಡ 300 ರೂಪಾಯಿ ಡಿಫ್ರೆಂಟ್ ಬಾರ್ಡರ್ ಉಂಡು ಮುಖ ಒಂದೇ ಟೈಪ್ದ ಬೇತೆಲ್ಲ ವೇಸ್ಟ್ ಉಂಡು ನಿಕ್ಲೆ ಅಂತ ತೋಜಾವೆ ನೆಂದು ತುಲೆ ಇದು ಡಬ್ಬಲ್ ವೇಸ್ಟಿ ಬುಕ ಇಟ್ಟು ಶಾಲ್ ಉಂಡು ನೆತ್ತ ರೇಟ್ ಐತಂದು ಪಂಡ 1300 ರೂಪಾಯಿ ನೆಟ್ ಸೈಡ್ ಡಿಸೈನ್ ಉಂಡು ಸೈಡ್ ಇಲ್ಲ 1300 ರೂಪಾಯಿ ಈ ಜಾತ್ರೆಗೆ ಬುಕ ನೇಮಕ್ ಮತ್ತ ಕೆಲ್ಸಕ್ಕೆ ಮತ್ತ ಪೋಪನಕಲ್ ಜಾಸ್ತಿ ಇಂಚಿನ ವೇರ್ ಮಾಡ್ಪೇರು ನಿಕಲ್ ತೂದಿಪ್ಪಾರು ಅಂಚಿನಕಲ್ನ ಕುರ್ತೆ ಎತ್ತನ ನಿಕ್ಲೆ ಅಕ್ಲೆ ಒಂಚ ಶೇರ್ ಮಾಡ್ತಲೆ ವಿಡಿಯೋನು ಎಂದು ತುಲೆ ಬಾರ್ಡರ್ ಫುಲ್ ಬಾರ್ಡರ್ ಮೂಲ ಬಾರ್ಡರ್ ನೆಟ್ಲಾತೆ ಮೂಲ ಬಾರ್ಡರ್ ಉಂಡೆ ಬಾರ್ಡ್ರೆ ಫುಲ್ಲು ಇಂದುಲಾತೆ ಡಬ್ಬಲ್ ನೆಟ್ ಶಾಲ್ ಉಂಡು ನೆತ್ತ ರೇಟ್ 1450 ರೂಪಾಯಿ ಈತ ಕಮ್ಮಿ ಮಾಡ್ತವೆ ಶಾಪ್ಗೆ ಬರ್ತಡ 1450 ರೂಪಾಯಿ ಫುಲ್ ಉಂಟು 1450 ಡಬ್ಬಲ್ ಶಾಲ್ ಉಂಟು ಇಂದುಲಾತೆ 1450 ಪ್ಯೂರ್ ಕೋಟನ್ ಒಂದು ಓಲ್ಲ ತಿಕ್ಕುಜಿ ಕುಡ್ಲರ್ ತತ್ತೊಂದು ಕೊಣತಿ ತಮಿಳ್ನಾಡು ತರ್ಪದನ ನಿಂದುಲಾತೆ 1450 ಡಬ್ಬಲ್ ನೆಟ್ ಶಾಲ್ ಉಂಡು ನನ್ನ ಜಿಂಜ ಉಂಡು ನನರೆ ಅಂತ ತೋಜಾವೆ ಈ ವಿಡಿಯೋ ಜಾಸ್ತಿ ಲೆಂತಿ ಆದಿತ್ತನ ಈಗ ತೂಪಿಜಾದ ಲಾಸ್ಟ್ ಮುಟ್ಟ ಅಂಚ ನನ್ನ ಪುತ್ತೂರುಗು ಪ್ಯಾರುಂಡು ಪೊತ್ತುಲಾಂಡು ನಾನು ಈ ಬ್ಲಾಗ್ ನಿಡೆಗೆ ಏನು ಮಾಡ್ಪೆ ಎಲ್ಲದ ಬ್ಲಾಗ್ ಟಿಕ್ವ ನಿಕ್ಲೆಗೆ ಈ ಬ್ಲಾಗ್ ನಿಕ್ಲೆಗೆ ಚೂರಲ್ಲ ಇಷ್ಟ ಆಗ್ತಾನೆ ಲೈಕ್ ಮಾಡ್ಪಲಿ ಶೇರ್ ಮಾಡ್ಪಲಿ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಪಲಿ ಸಬ್ಸ್ಕ್ರೈಬ್ ಮಾಡ್ಪಲಿ ಪ್ರತಿಯೊಂದು ಬ್ಲಾಗ್ ಇಲ್ಲ ಪಣೋದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಪನ್ನಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ತಾನೆ ನನ್ನ ಕೊಂಚ ಬ್ಲಾಗ್ ಮಾಡ್ತಾರೆ ಒಂಜಿ ಮೋಟಿವೇಶನ್ ತಿಕ್ಕಲಾಕ ಹಾಕೊಂಡು ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಪಲಿ ಇದನ್ನು ಫೀಡ್ಬ್ಯಾಕ್ ಇತ್ತನ ಕಮೆಂಟ್ ಬಾಕ್ಸ್ ಪನೋಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್